ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲೆಗ್ ಮಾತರೆಗ್ಲ ಸ್ವಾಗತ. ಇನಿಯನ್ನ ತಮ್ನೇಲ್ ತೂದೆ ನಿಕ್ಲೆಗ್ ಗೊತ್ತಾಪು ದಾದ ಇನ್ನಿತ ಅಡಿಗೆ ಬಂದ. ಇನಿ ನಮ್ಮ ತಿಮರದ ಚಟ್ನಿ ಎಂಚ ಮನ್ಪೊನೊಂದು ತೂಕ. ಹೆಚ್ಚಿನ ನಕ್ಲೆಗ್ ತಿಮರದ ಚಟ್ನಿ ಎಂಚ ಮನ್ಪೊನೊಂದು ಗೊತ್ತುಕೊಂಡು ಆಂಡಲ ಗೊತ್ತಿನ ಜನ್ನಿ ನಕ್ಲೆಗ್ ಎಂಚ ಮನ್ಪುನು ಅಂದ್ಲೆಗ್ ಪಂದುಕೊ. ಸೊ ಇಂದು ತಿಮರ ಅಂದ್ ಪನ್ಪೆರೆ ನೆಕ್ ಪಿರುಂಜಿ ಪುದರ್ ಬ್ರಾಹ್ಮಿಯಿಂದಲ ಉಂಡು ಬ್ರಾಹ್ಮಿ ಚಟ್ನಿ ಇಂದ ಪನ್ಪೆರೆ. ಇಂದು ಹೆಲ್ತ್ ದೃಷ್ಟಿಡ್ ಆರೋಗ್ಯದ ದೃಷ್ಟಿಡ್ ಮಸ್ತ್ ಎಡ್ಡೆ, ಬ್ರೈನ್ಗ್ ಬ್ರಾಹ್ಮಿ ಮಸ್ತ್ ಎಡ್ಡೆ ಪನ್ಪೆರೆ. ಪಜ್ಜಿ ನೆತ್ತ ಈರೇನ ತಿಂದಡ ಆರೋಗ್ಯಗ್ ಮಸ್ತ್ ಎಡ್ಡೆ, ಅಂಚನೆ ನೆನಪದ ಶಕ್ತಿಗ್ ಮಸ್ತ್ ಎಡ್ಡೆ ಅಂದ್ ಪನ್ಪೆರೆ. ಸೊ ನಮ್ಮ ಇನ್ನಿ ತಿಮ್ಮರದ ಚಟ್ನಿ ಎಂಚ ಮನ್ಪುನೊಂದು ತೂಕ. ಸೊ ಏರ್ ಮಾತ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪುಚಿ ಅಂಚನೆ ರೆಸಿಪಿಲೇನ ಶೇರ್ ಮನ್ಪಲೆ, ಲೈಕ್ ಮನ್ಪಲೆ, ಬೊಕ ಕಮೆಂಟ್ ಮನ್ಪಲೆ. ಸೊ ತಿಮರದ ಚಟ್ನಿ ಮನ್ಪೆರೆ ದಾದ ಮಾತ ಬೋರ್ಡ್ ಒಂದು ತೂಕ ಬಲೆ. ಸೊ ತಿಮರದ ಚಟ್ನಿ ಮನ್ಪೆರೆ ತಿಮರೆ ಬೋರ್ಡು. ಸೊ ಯಾನ ಮುಲ್ಪ ಒಂಜಿ ಕಟ್ಟದಾತ್ ತಿಮರೆದ ತೊಂದೆ ಮಾರ್ಕೆಟ್ ಇಳ್ಳ ತಿಮರೆ ತಿಕ್ಕೊಂಡು ಇಜಿಂದ ಇಲ್ಲಡ್ ನಡ್ನಂಚಿನ ತಿಮ್ಮರ ಅಂಡ ಮಸ್ತ್ ಎಡ್ಡೆ ಫ್ರೆಶ್ ಆದ ಎಡ್ಡೆ ತಿಕ್ಕೊಂಡು. ಸೊ ತಿಮರದ ಚಟ್ನಿ ಮನ್ಪುನಾಗ ಐಕೆ ಇಂಚ ಬೇರನ್ನ ಪಾಡೋಲ್ನೆ. ಸೊ ಬೇರನ್ನ ಎಡ್ಡೆಡ್ ಕ್ಲೀನ್ ಮನ್ಪಲ ಇಟ್ಟು ಮಣ್ಣು ಉಪ್ಕೊಂಡು ಅವೇನ್ ಮಾತ ಕ್ಲೀನ್ ಮನ್ಪೊಂದು ಬೇರನ್ನ ಒಟ್ಟಿಗೆ ಕಡೆಯರ ಪಾಡೋಡು. ಸೊ ಬೇರನ್ನ ಪಾಡ್ನಾಗ ಕೆಲವರು ಪನ್ಪೇರು ಚಟ್ನಿಡ್ ಬೇರೆ ಸಣ್ಣ ಆಯ್ಚಿಂದ ಐಕೊಂಚೂರು ನುಪ್ಪು ಪಾಡ್ದು ಕಡೆಯೋಡು ಉಂಟು. ಸೊ ನಿಕುಲು ಬೋರ್ಡ್ ಆಂಡ ಕುಕ್ಡ್ ರೈಸ್ ಅತನ ನುಪ್ಪಲ್ನ ಯೂಸ್ ಮಂತೊನೊಲಿ ಯಾನ್ ಮುಲ್ಪ ಪಾಡೊಂದು ಇಜ್ಜಿ. ಸೊ ಒಂಜಿ ಕಟ್ಟು ತಿಮ್ಮರೆ ಬೊಕ ಒಂಚೂರು ತಾರೈಲ ಆಪ್ಷನಲ್ ಬೋರ್ಡ್ ತಿನ್ನಕುಲ್ ತಾರೈ ಪಾಡೊನೊಲಿ ಚೂರು ತಾರೈ ಯಾವು ಯಾನೊಂಜಿ ಅರೌಂಡ್ 2 ಟೇಬಲ್ ಸ್ಪೂನ್ ದಾತ ತಾರೈ ದೊತಂದೆ ಬೊಕ 2 ಕಾಯಿ ಮುಂಚಿ ಬೊಕ ಒಂಜಿ ಎಲ್ಯ ತುಂಡು ಶುಂಠಿ ಒಂಚೂರು ಪುಳಿ. ಓಕೆ, ಸೊ ಈತ ಇಂಗ್ರೀಡಿಯೆಂಟ್ಸ್ ಬೋಡಪ್ಪನು ಚಟ್ನಿ ಮಂತಾರೆ ಅದು ಟೇಸ್ಟಿ ಆದಪ್ಪುಂಡು. ಬೊಕ ತುಳುವೆರೆಗೆ ಏರೆಗ್ಲ ತಿಮರದ ಚಟ್ನಿ ಇಷ್ಟಾವಂದಿನ ಇಜ್ಜಿ. ಸೊ ತಿಮರದ ಚಟ್ನಿ ಮಂತದ ಹೊರ ಒಂಜಿ ಒಣಸ್ ಮಂತಂಡ ಭಾರಿ ರುಚಿದ ಒಣಸ್. ಸೊ ಇತ್ತ ಈ ಮಾತ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಮಿಕ್ಸಿ ಜಾರಗ ಪಾಡ್ಲೆ ಆಯ್ಬೊಕ ಐಕೊಂಚೂರು ಉಪ್ಪು ಪಾಡ್ಲೆ ಯಾನ್ ಏತೇತ ಕ್ವಾಂಟಿಟಿಯಿಂದ ಪಂತೆ ತೂಲೆ ಮೂಲು ಅಂಚನೆ ಪಾಡೊಂದುಲ್ಲೆ. ಸೊ ಶೋಕಡ್ ಕ್ಲೀನ್ ಮಂತೊಲ್ಲೆ ಐದಾಲ ಮಣ್ಣು ಮಾತ ಉಪ್ಪಂದೆ. ಸೊ ಬೇರೆಲ್ಲ ಒಟ್ಟಿಗೆ ಪಾಡೊಂದುಲ್ಲೆ ಕಟ್ ಮಂತದ. ಸೊ ಅವೇನ್ ಅಡೆಗೆ ಒಂಚೂರು ಕೈಟೆ ಕಟ್ ಮಂತದ ಪಾಡೊಲ್ಲೆ ಒಟ್ಟಿಗೆ ಗಂಟಲ ಉಪ್ಪಡ್ ಒಟ್ಟಿಗೆ ಪಾಡೊಂದು ಐಕ ತಾರೈ ಬೊಕ್ಕ ಶುಂಠಿ ಬೊಕ್ಕ ಪುಳಿ ಬೊಕ್ಕ ಕಾಯಿ ಮುಂಚಿ ಎಕ್ಕಡ ಪನ್ನ ಲೆಕ್ಕನೆ ನುಪ್ಪು ಬೋಡಾಂಡ ಪಾಡೊನೊಲಿ ನುಪ್ಪು ದಾಯಿಗೆ ಪಾಡೋನೊಂದುಲ ಪಂತೆ ಬೇರೆ ಸಣ್ಣ ಆಯರೆಗೋಸ್ಕರ ಇಜಿ ನಾವು ನಾರ್ ತಿಕ್ಕೊಂಡು. ಸೊ ಐಕ ಬೇರೆ ಸಣ್ಣ ಆಯರೆಗೋಸ್ಕರ ಒಂಚೂರು ನುಪ್ಪುಲ್ನ ಪಾಡೊನೊಲಿ. ಸೊ ನಮ್ಮ ಉರ್ಪೆಲರಿ ಎಂಚಿನ ಉಂಡು ಐಟ ನಮ್ಮ ಎಂಚಿನ ನುಪ್ಪು ಮನ್ಪು ಅವೇನ್ ಪಾಡೊನೊಲಿ. ಸೊ ಐಕ ಬೊಕ್ಕ ಉಪ್ಪು ಪಾಡೊಂದು ದೇನ ಫೈನ್ ಪೇಸ್ಟ್ ಮನ್ಪ್ಲೆ ನೀರು ತೂದು ಪಾಡೊನ್ಲೆ ಮಸ್ತ್ ತೆಳು ಚಟ್ನಿ ಮನ್ಪುಚ್ಚಿ ಒಂಚೂರು ದಪ್ಪ ಚಟ್ನಿ ಮನ್ಪ್ಲೆ. ಸೊ ಉಪ್ಪು ಪಾಡೊಂದು ಚಟ್ನಿ ಕಡಲೆ. ಸೊ ನಮ್ಮ ತಿಮ್ಮರದ ಚಟ್ನಿ ರೆಡಿ ಆಗ್ತಂದ. ಇದು ವೈಟ್ ರೈಸ್ ಜೊತೆಗೆ ಅಂಚನೆ ನಮ್ಮ ಕಜೇರಿ ಎಂಚಿನ ಪನ್ಪ ಬಾಯ್ಲ್ಡ್ ರೈಸ್ ಎಂಚಿನ ಪನ್ಪ ಇದೊಟ್ಟಿಗೆಲ್ಲ ಎಡ್ಡೆ ಕಾಂಬಿನೇಷನ್. ಸೊ ಒಂದು ಬೇತೆ ದಾಲ ಬೊಡ್ಚಿ ಒಂದು ತಿಮ್ಮರದ ಚಟ್ನಿ ಇತ್ತಂದ ಆತು ಶೋಕ್ ಆಪುಂಡು ಒಣಸ್. ಸೊ ತಿಮ್ಮರದ ಚಟ್ನಿ ಎಂಚ ಮನ್ಪುನೊಂದು ಯಾನಕ್ಲೆ ಪಂದು ಕೊಡ್ತೆ ದಾಲ ಬಂಗ ಇಜ್ಜಿ ಜಟ್ಪಟ್ ಆದ ತಿಮ್ಮರ ಚಟ್ನಿ ಆಪನ್. ಸೊ ಇಲ್ಲಡ್ ಪಾಟೆಡ್ ತಿಮ್ಮರ ನಡ್ದ ನಮ್ಗೆ ಬೇಗಡ್ ಚಟ್ನಿ ಮಂತಾರೆ ಬಾರಿ ಸುಲಭ ಆಪನ್. ಸೊ ಪಿರ ಮಾರ್ಕೆಟ್ ಪೋಟ್ ಬರೋಳೊಂದು ಇಜ್ಜಿ. ಸೊ ಬೋಡಾಂಡ ನಿಕ್ ಒಗ್ಗರಣೆಲ್ಲ ಪಾಡೊಂದಿ ಯಾನ್ ಒಗ್ಗರಣೆ ಪಾಡೊಂದಿಜ್ಜಿ ಒಗ್ಗರಣೆ ಬೋಡಾಂಡ ಸಾಸೆನ್ನಿಲ ಮುಂಚಿಲ ಬೊಕೊಂಜಿ ಬೇಸೊಪ್ಪುಲ ಪಾಡ್ದು ಒಗ್ಗರಣೆ ಕೊರಲು. ಸೊ ತಿಮ್ಮರದ ಚಟ್ನಿ ರೆಡಿ ಆಗ್ತಲ್ಲ. ಪಿರಾತ್ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕಲ ಎದುರು ಬರ್ತೆ ಯಾನ್ ದಿಪ್ಪಿರುತ್ತೆ ಶಿಪ್ಪಿ ಸ್ವಲ್ಪ